हाय फ्रेंड्स इनी अंकुल बूताई पुली मुंची ಎಂಚ ಮಲ್ಪುನ್ ಪಂತೂಕ ನಿಗಲೆಗೆ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮಲ್ಪುಲೆ ಬೂತಾಯಿ ಪುಲಿ ಮುಂಚಿಗ್ ಬೋರ್ಡ್ ಆಪಿನ ಅಂಚನೆ ಇಂಗ್ರೀಡಿಯೆಂಟ್ಸ್ 1 ಕಿಲೋ ಕ್ಲೀನ್ ಮಲ್ತದು ಬೂತಾಯಿಗೆ ತೊಂದೆ ಇರುವ ಮುಂಚಿಗೆ ತೊಂದೆ ಅಂಚನೆ 1 ಟೇಬಲ್ ಸ್ಪೂನ್ ಜೀರಿಗೆ ತೊಂದೆ 1 ಟೇಬಲ್ ಸ್ಪೂನ್ ಕೊತ್ತಂಬರಿಗೆ ತೊಂದೆ 50 ಗ್ರಾಮ್ ದಾತು ಪುಲಿಗೆ ತೊಂದೆ ಒಂತೆ ಮೆಂತೆ ಕಾಳು ಬೊಕ್ಕ ಬ್ಲ್ಯಾಕ್ ಪೆಪ್ಪರ್ ಒಂತೆ ಅಂಚನೆ ಟರ್ಮರಿಕ್ ಹಳದಿ ಪೌಡರ್ ಬೊಕ್ಕ ಒಂಜಿ ಮೀಡಿಯಂ ಸೈಜ್ ನೀರುಳ್ಳಿ ಒಂಜಿ 10-15 ಬೆಳ್ಳುಳ್ಳಿದ ಹೆಸಳು रड्ड इंचिदात शुंठी ಒಂದು ಪೂರ ಸಾಮಾನು ಪಜ್ಜಿ ಪಾಡ್ಗ ದಾಲ್ ಆಪುಜಿ ಪಜ್ಜಿ ಪಾಂಡಲ ಟೇಸ್ಟ್ ಆಪುಂಡು ಒಂದೇ ಮಸಾಲ ಬಂಗಡೆ ಪುಲಿ ಮುಂಚಿ ಮಲ್ಪರೆಗಲ ಆಪುಂಡು ಒಂತೆ ನೀರು ಪಾಡ್ದು ಕಡದ ಪಸರ್ಕ ಅರೆಪುನ್ ಕಡದ ಪಸತ್ತೆ ಈದ್ ಪೇಸ್ಟ್ ಆಂಡಯ್ಯ ಉಂಡು ಈದ್ ಕಡೆಂಡಯ್ಯ ಉಂಡು ಒಂದೇ ಒಂಜಿ ಬಾಜನನು ಮೀಡಿಯಂ ಫ್ಲೇಮ್ ಬೆಚ್ಚವರೆ ದೀಕ ಐಕ್ ಒಂತೆ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಂಡು ಐಕ್ ಸಾಸಿವೆ ಪಾಡ್ಗ ಸಾಸಿವೆ ಪುಡಾಯ್ಬೇಕು ಐ ಕರೆದು ಕಡೆದಿತ್ತಿನ ಪಾಡ್ಗ ರಡ್ಡು ಕಾಯಿ ಮುಂಚಿನ ಕಟ್ಟು ಮಲ್ತು ಪಾಡ್ಲೆ 4-5 ಹೆಸರು ಬೆಳ್ಳುಳ್ಳಿನ ಒಂತೆ ಎಣ್ಣೆ ಪಾಡ್ದು ಗುದ್ದುಲೆ ಗುದ್ದುದಿನ ಬೆಳ್ಳುಳ್ಳಿನ ಅರೆಪ್ಪು ಪಾಡ್ಗ ಕೊದ್ದೆರೆ ಬಂದಾಗ ಕ್ಲೀನ್ ಮಲ್ದಿತ್ತಿನ ಮೀನ್ಲ ರುಚಿಗೆ ಬೋಡಾಯ್ನಾತು ಉಪ್ಪು ನಿಮಿಷ ಇಂಚನೆ ಉಪ್ಪಾಡು ಅರೆಪ ಎಡ್ಡೆ ಕೊದ್ದಿದ್ದು ಮೀನ್ ಎಡ್ಡೆ ಬೇಯ್ಯಾಡು ಪುಲಿ ಮುಂಚೆ ಆಂಡು